ಏನು ಮೂರುವರೆ ರೀ ಓಹ್ ಕಂಚಲ ಕಂಚಲ ಏನು ಮಲ್ಪರೆಗ್ ಫ್ರೈ ಮಲ್ಪರೆತ್ತ ಹಾಯ್ ಮತ್ತೆ ರೆಗ್ಲಾ ಗುಡ್ ಈವ್ನಿಂಗ್ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೊಂದಲೆಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತುಲೆ ಸಪೋರ್ಟ್ ಮಲ್ಪಲೆ ಇನಿತ ಎಂಕುಲು ಬಯ್ಯಡ್ ಬ್ಲಾಗ್ ಶುರು ಮಲ್ತೊಂದುಲ್ಲ ಯಾನ ರಿದ್ದುಲ ಕಂಚಲ ಎಂಕುಲು ಕಂಚಲ ಮೂರೊಂದುಲ್ಲ ಅಂಚ ಎಂಕ್ ಹೆಲ್ಪರ್ ಆದ್ ರಿದ್ವಿಲ ಮುಲು ತುಲೆ ರಿದ್ವಿನ್ನಿಗುಲು ಏನು ಮೂರುವರೆ ರೀ ಓಹ್ ಕಂಚಲ ಕಂಚಲ ಏನು ಮಲ್ಪರೆಗ್ ಫ್ರೈ ಮಲ್ಪರೆತ್ತ ಆಪುಂಡು ಅಟ್ಟಿಲ್ ಮಲ್ಪರೆ ಫ್ರೈ ಮಲ್ಪರೆ ಅತ್ತಿಗೆ ಅಟ್ಟಿಲ್ ಮಲ್ಪರೆ ಕಂಚಲ ರೆಡಿ ಮಲ್ಪುನು ಗೊತ್ತುಂಡೆ ರೆಗ್ ಇರೆ ಅಟ್ಟಿಲ್ ಮಲ್ಪರೆ ಗೊತ್ತುಂಡೆ ಏನ ಪೂರ ಮಲ್ಪರೆ ಗೊತ್ತುಂಡು ಬೊಕ್ಕ ಖಾಲಿ ಕಂಚಲ ಕೈಪ್ ಮಾತ್ರ ಬೆಂಡೆಕಾಯಿ ಬೊಕ್ಕ ಬೊಕ್ಕದಲ್ಲ ಅವ್ರ ಅಡ್ಡೆ ಬಗ್ಗೆನೆ ಅವ್ರ ಅಡ್ಡೆಗೆ ಬಗ್ಗೆ ಕೈಪ್ ಮಲ್ಪರೆ ಗೊತ್ತುಂಡೇರಿ ಈಗ ಓಲು ಮಿತ್ ಗ್ಯಾಸ್ ತೈಟೆ ಬೊಕ್ಕ ದೂರನೇ ಉಂದೊಂದು ಕಾಟಿಲ್ ಸಾಸಿಮೆ ಉಂಡು ಸಾಸಿಮೆ ಅವಳುಂಡು ಮಿತ್ ಡಬ್ಬಡು ಸಾಸಿಮೆ ಏನಕ್ಕೆ ಅಂದೆ ಎಂಕು ಗೊತ್ತಜ್ಜಿ ಏನು ಅಡ್ಡಿಲ್ ಸಾಸಿಮೆ ಪಾಡ್ದ ಸಾಸಿಮೆ ಅಡ್ಡಿಲಿನಿ ಬೇರ್ ಸೊಪ್ಪು ಉಂಡು ಬೇರ್ ಸೊಪ್ಪು ಮರ ಉಂಡು ಅವಳು ನಮ್ಮ ಕಿದೆತ ಪಿರೌಡು ಎಂಚ ತೋಜುನು ಬೇರ್ ಸೊಪ್ಪದ ಮರ ಉಂಡು ಮೂಲತ್ ಅವಳು ಗೌರಿನ್ ಕಟ್ಟೋದು ಆಯ್ತ ಪಿರೌಡು ಬೊಕ ಮೂಲ್ಪುರ ಮರಾಠ ಅವು ಒಂದು ದಾಸವಾಳ ಅಂದು ಪೂಗೆಪ್ಪು ನಮ್ಮ ಬೊಕ ಗಿಪ್ಲೆ ಸ್ವಾಮಿದವ್ಲು ಎಂಕಲಿತ್ತೆ ಪೂ ಕೊಯ್ಯೋರುಂಡು ರಿದ್ದುಗ್ಲ ಎಂಕ್ಲ ಪೂ ಕೊಯ್ಯಪ್ಪ ಸ್ವಾಮಿಗೆ ಪಾಡ್ರೆ ಪೂ ಕೊಯ್ಕತೆ ಸ್ವಾಮಿ ಪಾಡ್ರೆ ಪೂ ಕೊಯ್ಕತೆ ಏನೇ ಒಯ್ಕ್ ಕಂಚಲಗ್ ನೆಕ್ಲ ಪನೊಂದುಲ್ಲೆ ಒಯ್ಕನಮ್ಮ ಏನ ಪನೋಡು ಸರ್ಪ್ರೈಸ್ ಸರ್ಪ್ರೈಸ್ ಪಂಡೆ ಏನ್ ಸರ್ಪ್ರೈಸ್ ಪನೋಡಿಗೆ ಐಕ್ ಸರ್ಪ್ರೈಸ್ ಏನ ಸರ್ಪ್ರೈಸ್ ಕೊರುಡೇನು ಪೂ ಅರೆ ಮೂಲೊಂಜಿ ಪೂ ಈರ್ ದಾದ ಮಲ್ಪುನು ಯಾನಿತ್ತೆ ಪೋಪಿನಿ ಇತ್ತೆ ರಿದ್ದು ಪೂ ಕೊಯ್ಯರೆ ಪೋಂದುಲ್ಲೇರು ಪಂಡೆ ತುಲೆ ಗೈಸ್ ಯಾನಂಚ ಬ್ಲಾಗ್ ಪುರ ಮಲ್ಪನ ಗಾಲ್ಕೇನು ಒಲ್ಲತ್ತೆ ಇಂಚ ಮನ್ಪಿನಿ ಇತ್ತೆ ಪೂ ಕೊಯ್ಯರೆ ಪೋಂದುಲ್ಲೆ ಪನ್ಲೆ ಬಂದು ಪನೊಂದುಲ್ಲಲು ಬ್ಯಾಂಗ್ಳೂರ್ ಹಿಡ್ದು ಒಯ್ತು ಬೈದಿನಿ ಗೊತ್ತುಂಡೆ ನಿಗಲೆಗೆ ಬಸ್ ಹಿಡ್ ಬೈದಿನಿ ಪಿಜಿನುಂಡೆ ಇಂಚು ಬಲಿ ಯಾನ್ ಚಪ್ಪಲ್ ಪಾಡ್ದಿಜಿ ಮಗ ಪಾಡ್ವೆ ಇತ್ತೆ ಪಾಡ್ದಿಜಿ ಯಾನ್ ಇಂಚಿ ಕಿಚನ್ ಹಿಡ್ದು ಬರ್ತೀನದೆ ಅಂತ ಚಪ್ಪಲ್ ಪಾಡ್ದಿಜಿ
ಕಿನ್ಯ ಕೊಯ್ಯೊಡ್ಚಿ ದೊಡ್ಡ ನೆರ್ಪೆರು ಅವು ಕೊಯ್ಯೊಡ್ಚಿ ಅವು ಎಲ್ಲದಾತೆ ದೊಡ್ಡ ನೆರ್ಪೆರು ವೈಟ್ ವೈಟ್ ಆತಿನ ಕೊಯ್ಲಿ ಗ್ರೀನ್ದ ಬುಡ್ಚಿ ಬುಡ್ಚಿ ಕುಡೊಂಜಿಜ್ಜೆ ಆಂಡೆ ತಿಗಣೆ ಕೊಯ್ಲೆ ಉಂದೆ ರಿದ್ವಿನಿ ಬೈದಿನಿ ಮಧ್ಯಾಹ್ನ ಜೊಪ್ಪು ಜೇರ್ಗೆ ಅಂಚ ನಿದ್ರೆ ಬೈಜಿಗೆ ರಿದ್ವಿ ಬಾಬುಗು ಐಕ್ ಬತ್ತೀನಿ ಎನ್ನಡೆ ಅದೇ ಗೈಸ್ ಎಂಕುಲು ಪೂ ಪೂರ ಕೊಯ್ಯೊನ್ವಾ ರಿದ್ದು ಬಾಬು ಎಂಕಲ್ಲ ಪೋಂದುಲ್ಲೆರ್ ಬೈ ಮಲ್ಪಲೆ ರಿದ್ದು ಬಾಬು ಯಾನಿತ್ತನಿಕಲೆಗ್ ಮಸಾಲ ರೈಸ್ ಪೂರಿ ಮಲ್ತು ತೋಜೊಂದುಲ್ಲೆ ಉಂದೇ ರೈಸ್ ಪೂರಿ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ನೆಕ್ಕುದಲ್ಲ ಕೈಪುದಲ್ಲ ಬೋಡು ಬಂದಿಜ್ಜೆರ್ ಏಪಂಡ ಒಂದು ಮಸಾಲ ಪಾಡ್ದು ಮಲ್ಪುನ ಪೂರಿ ಇಂಚೆನೆ ತಿಂಡ್ರೆಗ್ ಆಪುಂಡು ಒಂಜಿ 2 ದಿನ ದೀಂಡಲ ಹಾಲು ಆಪುಜಿ ಉಂದು ಸರಿ ಕಾಯ್ದಿತ್ತಂಡ ಮಿಕ್ಸಿ ಜಾರ್ಗೆ ಒಂಜಿ 2 ಸ್ಪೂನ್ ದಾತು ಪುಟಾಣಿ ಪಾಡ್ವೆನು ಐಡ್ ಬೊಕ್ಕ ನೆಲಕಡ್ಲೆ ಪೊತ್ತುದು ಏನು ಐತ ಪೂರ ಚೂಲಿಗೆ ಎತ್ತದು ಪಾಡೊಂದಿಲ್ಲ ಅವಲ ಒಂಜಿ 2 ಸ್ಪೂನ್ ದಾತೆ ಪಾಡ್ವೆ ಅನ್ನಿಕ್ ಪಾಡ್ದು ಪೊಡಿ ಮಲ್ತದು ಗೆತ್ತೊನ್ವೆ ಪೂರಿ ಒಂಚೂರು ರುಚಿ ಲಾಯ್ಕ್ ಬರ್ಪುಂಡು ಪಂದ್ ಇತ್ತೆ ಒಂಜಿ ಬೌಲ್ ಗೆತ್ತೊಂದೆ ಐಕ್ ಒಂಜಿ ಕಪ್ಪು ದಾತು ಅರಿತಿಟ್ಟು ಪಾಡೊಂದುಲ್ಲೇನು ಒಂದು ಒಂತೆ ಟೇಸ್ಟ್ ನಿಪ್ಪಟ್ಟುದ ಲೆಕ್ಕ ಬರ್ಪುಂಡು ನಿಪ್ಪಟ್ಟುಗು ಚೂರು ಮೈದಾ ರವ ಪೂರ ಪಾಡ್ವೆರೆ ನಾವು ಪೂರ ದಾಲ ಪಾಡೊಂದಿಜ್ಜಿ ಇತ್ತೆ ಒಂದು ಪುಡಿ ಮಲ್ತಿನ ಮಿಕ್ಸರ್ ಪಾಡೊಂದುಲ್ಲೇನು ಬೊಕ ನಿಪ್ಪಟ್ಟಿಗೆ ಹಿಟ್ಟು ಮಸ್ತ್ ಕಡಕ್ ಆದ್ ಮಲ್ಪೊಡು ನಮ ಅದ ಮಾತ್ರ ವಾಪಿನಿ ಒಂದೇನು ಪೂರಿಗೊಂತೆ ಸಾಫ್ಟ್ ಆದ್ ಮಲ್ದೆ ಅಂಚೆನೆ ಚೂರು ಮಸಾಲ ಪುರಿ ಅತೆ ಖಾರ ಬೋಡು ಬಂದು ಚೂರು ಮುಂಚಿದ ಪುಡಿ ಪಾಡೊಂದುಲ್ಲೆ ಬೊಕ ಒಂಚೂರು ಜೀರಿಗೆ ಚೂರು ಎಡ್ಮೆ ಪೂರ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಪಾಂಡಯ್ಯವು ಐಡ್ ಬೊಕ್ಕ ಒಂಜಿ 2 ಕಡ್ಡಿದಾತು ಬೇರ್ ಸೊಪ್ಪು ಪಾಡೊಂದುಲ್ಲೆ ಒಂದು ಸಾಫ್ಟ್ ಆದ್ ನಮ್ಮ ಹಿಟ್ಟು ರೆಡಿ ಮಲ್ಪೊಡು ಖಾರ ಜಾಸ್ತಿ ತಿನ್ಪಡ ಕಾಯಿ ಮುಂಚಿಲ ಸಣ್ಣ ಕಟ್ ಮಲ್ತ್ ಪಾಡೋಲಿ ಜಾಸ್ತಿ ಖಾರ ಬುಡ್ಚಿ ಬಂದು ಈತೆ ಪಾಡ್ದೆ ರುಚಿಗೆ ಬೋಡನತ್ತು ಉಪ್ಪು ಇತ್ತೆ ಒಂಜಿ ಅರ್ಧ ಸ್ಪೂನ್ ದಾತ್ ನೆಕ್ ಎಣ್ಣೆ ಪಾಡೊಂದುಲ್ಲೆ ಓಲ ರಿಫೈಂಡ್ ಆಯಿಲ್ ಪಾಡೋಲಿ ನೆಕ್ ಇತ್ತೆ ಫಸ್ಟ್ ಡೋರ ಎಣ್ಣೆ ಪೂರ ಪಾಡ್ದಾದ್ ಮಿಕ್ಸ್ ಮಲ್ತೊನ್ಗ ಹಿಟ್ಟನ ಒಂದು ಕ್ರಿಸ್ಪಿ ಆದ ಪೂರಿ ರೆಡಿ ಆಪುಂಡು ಮಸ್ತ್ ಶೋಕ್ ಆಪುಂಡು ಪೂರಿ ತುಲೆ ಸರಿ ಮಿಕ್ಸ್ ಮಲ್ತೊಂಡೆ ಇತ್ತೆ ಒಂತೆ ಅದೇ ನೀರು ಪಾಡ್ದು ಹಿಟ್ಟು ಹದ ಮಲ್ಪುವೆನು ಮಸ್ತ್ ನೀರು ಆರೆಲ್ಲ ಬರಲಿ ಹಿಟ್ಟು ಮಸ್ತ್ ನೀರು ಅಂಡ ಎಣ್ಣೆ ಜಾಸ್ತಿ ಹೋಯ್ತುನುಂಡು ಪೂರಿ ಬೊಕ್ಕ ಮಸ್ತ್ ಸಾಫ್ಟ್ ಆಪುಂಡು ಪೂರಿಲ ಅಂಚಾವ್ರೆ ಬಲ್ಲೆ ಒಂಚೂರು ಕ್ರಿಸ್ಪಿದ ಲೆಕ್ಕ ಬೋಡೊಂದಾಂಡ ಮಸ್ತ್ ಗಟ್ಟಿಲತ್ತು ನೀರ್ಲತ್ತ ಅದಕ್ಕೆ ಮಲ್ಪೊಡು ಅಂತ ತೂಜಾವೆತ್ತುಲೆ ಇಂಚ ಅದ ಇಪ್ಪೊಡು ಹಿಟ್ಟು ಒಂದೇ ಹಿಟ್ಟಿಗೆ ಚೂರು ಮೈದಾ ಚೂರು ರವ ಪೂರ ಪಾಡ್ದು ನೆಡ್ದಿಲ ಕಡಕ್ ಮಲ್ತಂಡ ನಿಪ್ಪಟ್ಟು ಮಲ್ಪರೆಗೆ ಮಸ್ತ್ ಎಡ್ಡೆ ಆಪುಂಡು ಇಂಚ ಸಾಫ್ಟ್ ಪೊಡಿ ಇದು ಸಾಫ್ಟ್ ಇತ್ತೆ ಒಂದೇ ನಾನು ಒಂಜಿ ಪ್ಲಾಸ್ಟಿಕ್ ಪೇಪರ್ ಉಂಡತುಲೆ ಐಟ್ ದೀಪೆನ್ ದೀದು ನೆನ್ ಪ್ರೆಸ್ ಮಲ್ಪೆ ನಮ್ಮ ಚಪಾತಿ ಲಾಟುನ ಮನೆ ಉಂಡತಿ ಐಟ್
ಜನ ಬಟ್ಟಲ್ಲ ಇಂಚ ಪ್ರೆಸ್ ಮಲ್ಪೊಲಿ ಅವನಿಗೆಲ್ಲ ಅವು ಸುಲಭ ಆಪುಂಡು ಅಂಚ ಮಲ್ಪಲೆ. ಇತ್ತೆ ಉಂದು ಸೈಡ್ ಪೂರ ಒಂಥರ ಶೇಪ್ ದಾಂತಿಲ್ಲ ಹಾಕೊಂಡು ಅಂಚ ಶೇಪ್ ಬೋರ್ಡ್ ಅಂಡ ಇಂಚ ಶೇಪ್ ಕೊರೊಲಿ ಇಜ್ಜಿಂದ ಅಂಡ ಡೈರೆಕ್ಟ್ ಅದು ನಮ್ಮ ಎಣ್ಣೆಗ್ಲ ಪಾಡೊಲಿ. ತೂವರೆ ಚೂರು ಪೊರ್ಲು ಬೋಡ ಅಂಡ ಇಂಚ ಶೇಪ್ ಕೊರಲಿ ಪಂದೆನ್ ತೋಜವನು ಯಾನ್ ಮಾತೆಕ್ಲ ಶೇಪ್ ಕೊರುತುಜಿ ದಾಯಕ್ ಪಂಡ ಎಂಚ ಲಾಟದು ದೀತೆ ಅಂಚನೆ ಫ್ರೈ ಮಲ್ದೆ ತೋಜಾವೆ ನಿಕ್ಕಲಿಗೆ ಒಂಜಿ ಮಾತ್ರ ಇಂಚ ನಿಕ್ಕಲಿಗೆ ಒಂಜಿ ಐಡಿಯಾ ಕೊರ್ನಿ ಆತೆ. ಎಂತುಲಿ ಇಂಚನೆ ಪೂರ ಲಾಟದು ರೆಡಿ ಮಲ್ತು ದೀತೆ ಫ್ರೈ ಮಲ್ಪರೆಗ್ ಎಣ್ಣೆ ದೀತೆಯನ್ನು ಯಾನು ತಾರದ ಎಣ್ಣೆನೇ ಯೂಸ್ ಮಲ್ತೊಂದುಲ್ಲೆ ಐಟೆ ಫ್ರೈ ಮಲ್ಪೆ ಬಂದು ಎಣ್ಣೆ ಬೆಚ್ಚಾತಿನೈಕು ಫಸ್ಟ್ ಡೇ ಅನ್ನು ಪೂರಿ ಯೂಸ್ ಮಲ್ದೈತೆ ಅವೇನು ಪಾಡೊಂದುಲ್ಲೆ. ಎಂಚ ಉಬ್ಬುದು ಬರೊಂದುಂಡು ಬಂದು ಹೆಚ್ಚೂರು ನಮ್ಮ ಎಣ್ಣೆ ಇಂಚ ರಟ್ಟ ಒಂದಿತ್ತಂಡ ಪಕ್ಕ ಉಬ್ಬುದು ಕೂಡ ಅಂತ ಬರ್ಪುಂಡು ಎರಡು ಸೈಡ್ಲ ಬೇಗ ಫ್ರೈ ಆಪುಂಡು. ಸರಿ ಕಾಯ್ದಿಪ್ಪೊಡು ಒಂದು ಮೀಡಿಯಂ ಗ್ಯಾಸ್ ಹಿಡ್ದಿದ್ದು ಸರಿ ಫ್ರೈ ಮಲ್ತಾಡ 2 ದಿನ ದಾಲಾಲ ಆಪುಜಿ ಒಂಜೊಳ್ಳೆ ಫ್ರೈ ಕರೆಕ್ಟ್ ಆದಿತ್ತು ಚಂದ ಅಂಡ ನಡುಟು ಒಂಚೂರು ಅವು ಉಂದ ಅಂಡ ಸಾಫ್ಟ್ ಇತ್ತು ನಿಂದ ಅಂಡ ಮಾತ್ರ ಒಂಜೇ ದಿನಕ್ಕೂ ಹಾಲು ಹಾಪುಂಡು ಫ್ರೈ ಮಲ್ಪನ ಕರೆಕ್ಟ್ ಫ್ರೈ ಮಲ್ತಂಡ ದಾಲ 2 ದಿನದಿಲ್ಲ ಜಾಸ್ತಿ ದಿವರೆ ಆಪುಜಿ ಚೆಲ್ಲು ತುಡ್ಯಾನು ಒಂಜ ಕಾಯೊಂದು ಬತ್ತಿ ಬೊಕ ಕೂಡ ಒಂಜಿ ಪಾಡೊಂದುಲ್ಲೆ. ಒಂದೇನು ಗೆತ್ತೊಂದುಲ್ಲ ಒಂಜಿ ಪ್ಲೇಟಿಗೆ ಅಂಚನೆ ಒರಿ ದಿನ ಬೇತೆ ಪೂರಿಲ ಪಾಡೊಂದುಲ್ಲೆ. ಶೋಕ್ ಹಾಪುಂಡು ತಿನ್ರೆಗ್ಲ ಮಸ್ತ್ ಟೇಸ್ಟ್ ಹಾಪುಂಡು ಮಸಾಲ ಪಾಡ್ದಿನ ಪೂರಿ ಐತೆ ಎಂಚನೆ ತಿನ್ರೆ ಹಾಪುಂಡು ಬೊಕ ಬಾಜಿ ಇತ್ತಂಡ ಬಾಜಿ ತೊಟ್ಲ ತಿನ್ನೋಲಿ ಅಲ್ಲ ಬಾಜಿ ಇಜ್ಜಿಡಲ ಎಂಚನೆ ಟ್ರೈ ಮಲ್ಪೊಲಿ ನಿಗುಲ ಟ್ರೈ ಮಲ್ಪಲೆ ಇಂಚ ಬೊಕ ನಿಕಲ್ನ ಎಂಚ ಅಂಡ್ ಪಂದೆಂಕ್ ಕಮೆಂಟ್ ಮಲ್ಪನ್ಲೆ ಒಂದು ವಿಡಿಯೋ ನಿಕಲಗೆ ಇಷ್ಟ ಅಂಡ ಒಂಜಿ ಲೈಕ್ಲ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.